ಓಲ್ ಏನಲ್ಪುನ ತೋಟಡ್ ಬೈದ್ನನ? ಏನ ಬೀಜ ಒಯ್ಯಾರ? ಬೀಜ ಕೈರ ಇದ್ನನ? ಕುಕ್ಕು ವೆಜ್ಜನಾ? ಪುನರ್ಪುಲಿ ವೆಜ್ಜನಾ? ಏನ ಚಾ ಪರಿಯನಾ? ಪರಿಯನ ಚಾ? ಏನ ತಿಂಡಿ ಮಲ್ದಿರಮ್ಮ? ಗೈಸ್, ಅವು ದಾದ ಬುಲ್ಪುನಂದು ಪಲ್ನೆ ಪಕ್ಕೆವೆ ತಲೆ ಬುಲ್ತೊಂದುಂಡು. ದಾದನ್ ಗೊತ್ತು ಜಂಕ್ಲ ಕುಕ್ಕುದ ಮಾತ್ರ ಉಂಡು. ಎಂಚಿನ ಪಕ್ಕಿಂದು ಗೊತ್ತುಜ್ಜಿ, ಬುಲಿಪುನ ಮಾತ್ರ ಗೇನೊಂದುಂಡು. ಓ ಪಕ್ಕಿಂದು ಪಲ್ಲೆ ಗೈಸ್, ಕಮೆಂಟ್ ತೆರಿಪಲೆ. ನಮಸ್ತೆ ಗೈಸ್, ಉಡಲ್ ದಿಂಜಿನ ಸೊಲ್ಮೆಲು. ಇನಿ ದಾದೊಂಡಿ ಗೊತ್ತುಂಡೆ? ನೆಲ ಬಸಲೆ. ನೆಲ ಬಸಲೆದ ಗಸಿ ಮಲ್ಪುಗ. ಬಾರಿ ಶೋಕಪ್ಪುನೊಂದು ತಿಂದಂಡ ಮಸ್ತ್ ಎಡ್ಡೆ. ತಿಳಿ ಇಂಚ ಉಂಡಿದೆ, ತಿಳಿ ಇಂಚ ಇಪ್ಪುಂಡು. ಮತ್ತೆ ದಂಟುಲ ಬತ್ಕುಂಡು. ಇದು ಕಟ್ ಮಲ್ತ್ ನಂಡ ರಪ್ಪ ಜೂವ ಬತ್ತುಂಡು. ತಿಂದುಂಡ ಮಸ್ತ್ ಎಡ್ಡೆಲ ಉಂದು. ಇಂದ ಕೆಲದಕ್ಲೆ ತಿಂದಲ ಗೊತ್ತಿಪ್ಪರಿಜ್ಜಿಯೇ. ಇಂದು ಹೆಚ್ಚಿನಕ್ಲೆ ಇಲ್ಲಡ್ ಇಪ್ಪುಂಡು, ಕೆಲದಕ್ಲೆ ಗೊತ್ತುಲ ಇಪ್ಪರಿಜ್ಜಿ. ಇನ್ನ ಬಸಲೆ ಎಂಚ ಆಪುಂಡು ಕಜಿಪು ಅಂಚನೆ ಆಪುಂಡು. ತುಲೆ ಇಂಚ ಪೂ ಪೂರ ತುಲೆ. ಹಾಂ, ತುಲೆ ಇಂಚ ಪಿಂಕ್ ಪೂ ಆಪುಂಡು. ಮುಖ್ಯ ಪೂರ ಉಂಡು. ಈತುಂಡು. ಹಾಂ, ಬಸಲೆ ಬಸಲೆ ಟೊಮೆಟೊ ಪಾಡ್ದು ನೆಲ ಬಸಲೆ ಗಸಿ ಮಲ್ಪೊಡು. ಪದೆಂಗಿಲ ಪಂಡಲ ಸೂಪರ್ ಆಪುಂಡು. ಮುಂಚಿ ಬಂಡ ಖಾರ ಪೂಜ ಎನ್ನ ಮಗೆ ಮುಂಚಿ ಬಂಡ ಖಾರ ಪೂಜ ಮುಂಚಿ ಬಂಡ. ಹಾಂ, ಬೊಕ್ಕನೆತ್ತ ಪೋಡಿ ಮಲ್ಪರ್ಲ ಬಸಲೆದ, ನೆಲ ಬಸಲೆದ. ಇಲ್ಲಿ ಏತು ಪೊರ್ಲು ಉಂಡುಂದು. ಒಂದು ನಮ್ಮ ಇಲ್ಲಡೆ ನಡ್ರಲ್ಲ ಪಕ್ಕ ಜುವಲ ಬತ್ತುಂಡು. ಕಟ್ ಮಲ್ತಾ ಇಂದ ತಿಕ್ಕುವ ಗೈಸ್. ಗೈಸ್, ಬಸಲೆ ಪೂರ ಕಟ್ ಮಲ್ತಿಯೊಂದೆ. ತಿಲಿ ಕಟ್ ಮಲ್ತಿಯೊಂದೆ. ಟೊಮೆಟೊ ಅದ ಕ್ಲೀನ್ ಮಲ್ತ ನೋಡು. ಕಟ್ ಮಲ್ತಿತ್ತೆ. ರಡ್ಡು ಟೊಮೆಟೊ ತಂದೆ. ಬೆಯ್ಯರ ದಿನಗ ನೀರು ಇಲ್ಲ. ಟೊಮೆಟೊ ಬಸಲೆ ಇದು ಕ್ಲೀನ್ ಮಲ್ತ ದಿಕ್ಕೆಲ್ ದೀಪ್ಯಾನು. ಆದ ಪೂರ ಮಸಾಲೆ ದೆತ್ತೊಂದೊಂದು ತೂಕ ಗೈಸ್. ಒಂತೆ ಬೇವ್ರೆ, ಅಂಚನೆ ಒಂಜಿ ಗಡಿ ತಾರಾಯಿ, ತಾರಾಯಿ ಒಂಜಿ ಗಡಿ ಬೋಡು. ಎಡ್ಮ ಮುಂಚಿದ ತೊಂದೆ. ಒಂದು ಚಮಚ ಕೊತ್ತಂಬರಿ, ಕಾಲು ಚಮಚ ಜೀರಿಗೆ, ಕಾಲು ಚಮಚ ದಾಸಿಮಿ, ಒಂಜಿ ಐನ್ ಕಲ್ಲು ಮೆತ್ತೆ. ಬೊಕ ಪುಳಿ ಪಾಡ್ರೆಜ್ಜಿ. ಟೊಮೆಟೊ ಉಂಡತಿ, ಟೊಮೆಟೊ ಪಾಡ್ನ ಮಾತ್ರ. ಬೊಕ ಬಸಾಲೆ ಪುಳಿ ಅತ್ತ, ಪುನ್ಕಿದ ಪುಳಿ ಪಂಡ ಕಂಡಪಟ್ಟೆ ಪುಳಿ ಆಪುನು. ಐಕ್ ಟೊಮೆಟೊ ದೆತ್ತೊಂದೇನು. ಸುಕ್ಕಲ ಮಲ್ಪೊಲಿ ನೆತ್ತ ನೆಲೆ ಬಸಲೆದ ಪಂಡ ಹೆಚ್ಚಿನಕ್ಲೆ ಗೊತ್ತಿಪ್ಪರಿಜ್ಜಿಂದು ತಿಂದುದು ಪೂರ. ಬೊಕ್ಕ ಮಂಜಲ್ ಪಾಡ್ಬೇನೆ. ಮತ್ತು ಲಾಯ್ಕ್ ಎಣ್ಣೆ ಪಾಡ್ದು ಪೊತ್ತುದು ಗ್ರೈಂಡ್ ಮಲ್ತ್ ಬೊಕ್ಕ ತಿಕ್ಕುವಾಗ ಎಸ್ ಪಂಡ ಗ್ಯಾಸ್ ಇನಿ ಬರ್ಪುಂಡುಂದು ಪಂತೇರಿ. ಕೊಡ ಹಸ್ಬೆಂಡ್ ಪೋದು ಬೈದೆರ್ ಆಫೀಸ್ ಗ್ಯಾಸ್ದ ಇನ್ನಿ ಕಡಪುರ್ ಬಂದು ಪಂತೇರಿಗೆ. ದಾದ ಬರ್ಪುಣ ಏನಂದು ಗೊತ್ತುಜ್ಜಿ. ಬಾರಿ ಬಂಗ ಆತು ಮಾರ್ರೆ ಗ್ಯಾಸ್ ಇಜ್ಜಂದೆ ಗೈಸ್. ದಿಕ್ಕೆಲ್ಡ್ ಅಲ್ಪ ಕುಲ್ಲೊಡತಿ ಮಸ್ತ್ ಪೊರ್ತಪುಂಡು. ಈ ಸೆಕೆಕ್ ದಿಕ್ಕೆದ ಬಾಕಿಲ್ ಅಲ್ಪ ಕುಲ್ಲರೆಲ ಆಪುಜಿ. ಅರೆಪು ಪೂರ ಪಾಡ್ಯ ಗೈಸ್. ತುಲಿ ಜ ಕ್ಲೀನ್ ಬರ್ಪುಜಿ. ತುಲಿ ಗಸಿ ಗಸಿ ಯಾವಡು. ಟೊಮೆಟೊ ಪೂರ ಪಾಡ್ಯ, ರಡ್ಡು ಟೊಮೆಟೊ ಪಾಡ್ದೆ. ಮುಚ್ಚಲ್ ಇದ್ದಿಕ್ಕ ಸರಿ ಕೊದ್ಯಾಡು. ಬಸಲೆದ ಕಜಿಪು ರೆಡಿ ಅನ್ಗೈಸ್. ತುಲಿ ನೆಲ ಬಸಲೆ ಬಾರಿ ಸೂಪರ್ ಆಪುಂಡು. ಟ್ರೈ ಮಲ್ಪಲೆ. ತಿಕ್ಕಂಡ ಇಷ್ಟ ಲೈಕ್ ಮಲ್ಪಲೆ, ಶೇರ್ ಮಲ್ಪಲೆ, ಸಬ್ಸ್ಕ್ರೈಬ್ ಮಲ್ಪುನ. ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ಪಲೆ, ಸಪೋರ್ಟ್ ಮಲ್ಪಲೆ guys. Support important. ನಿಕ್ಲ support board guys. ಕನಕ್ ಮೊಟ್ಟುನ ಕಾರ್ಯಕ್ರಮ ಒಂದುಂಡು. ಆಣ ಮೊಟ್ಟುದು ಹ್ಞೂ ಯಾವೇ ನಮಗ್ ಮರಿಯಲಗು. ಹಾಂ, ಕನಕ್ ಮೊಟ್ಟುದು ಹಚ್ಚಿ ಮೊಟ್ಟೊಂದಿಲ್ಲೇರಿ. ಕನಕ್ ಒತ್ತು ಬೇರಿಗೆ ಮಂಡೇಡು ಪಾಲೆಲ್ಲ ಇಜ್ಜಿಗೆ. ಅರ ಪಟದ ಎಪ್ಪಡಿಗೆ ಬಲೆ ಪದಲೆ. ತುಲೆ ಗೈಸ್, ಒಂದೊಂಜಿ ಪೂತುಲಿ. ಒಂದು ಕಾಕಾಜಿ ಪೂ, ಒಂದು ಇಂಚಿನ ಪೂ ಒಂದು ಗೊತ್ತುಜಿ. ಶೋಕುಂಡು. ಮಾದ್ರೆಂಗಿದ, ಮಾದ್ರೆಂಗಿ ಸೊಪ್ಪು. ಹ್ಞೂ, ಅಂತುಲಿ ಕಾಕಾಜಿ ಪೂ ಒಂದು ಶೋಕುಂಡು ಬಾಬತೆ. ಹಾಂ, ಕಾಕಾಜಿ ಪೂ ಗೊತ್ತು ಮಗ. ಮಲ್ಲ ಬಾಯ್ ಮಲ್ಪ್ಲೆ, ಹಾಯ್ ಲೈಕ್ ಮಲ್ಪ್ಲೆ, ಮಲ್ಲ ಲೈಕ್ ಮಲ್ಪ್ಲೆ. ವಿಡಿಯೋ ತೂದು ಬಲ್ಲೆ. ಹಾಂ, ವಿಡಿಯೋ ಲೈಕ್ ಮಲ್ಪ್ಲೆ ಅಲ್ಲೇ ಮಗ. ಹಾಂ, ಇರನೆ ಬಾಸೆ ಆಗ್ಲಿ ಅರ್ಥ ಆಪುಜೋಗ. ಹ್ಞೂ ಹ್ಞೂ ಓಲ್ ಏನಲ್ಪುನ? ತೋಟಡ್ ಬೈದ್ನನ? ಏನ ಬೀಜ ಒಯ್ಯಾರ? ಬೀಜ ಕೈರ ಇದ್ನನ? ಕುಕ್ಕು ವೆಜ್ಜನಾ? ಪುನರ್ಪುಲಿ ವೆಜ್ಜನಾ? ಏನ ಚಾ ಪರಿಯನಾ? ಪರಿಯನ ಚಾಯನ ತಿಂಡಿ ಮಲ್ದಿರಮ್ಮ? ಅಂಗಡಿದನಾ? ಅಂದ. ಓ ಬಾಬು, ಹಾಯ್ ಮಲ್ಪಲೆ ಮಗ. ಅಣ್ಣೆ ನೀರು ಅಂದ. ಅಣ್ಣೆ ಶಾಲೆ ಓಪನ್ ಕಂಡು, ಅಣ್ಣೆ ಶಾಲೆ ಓಪನ್ ಕಂಡು ಅಂದೆ. ನಿಜ. ಏರ್ ನಟ್ಟು ಬೈದಿ ನೀರು? ಏರ್ ನಟ್ಟು ಬೈದಿನಿ ಅಂದ. ಪಪ್ಪಾಯಿ ಸೋಕುಂಡು ಬಾಬಾ. ಪಪ್ಪಾಯಿ ತಿನ್ನೋಡು ಜೋಕುಲು, ಬುದ್ಧಿ ಶಕ್ತಿ ಚುರುಕಾಪುಂಡು. ಬೊಕ ಶಾಲೆ ಬಾರ ಚುರುಕಾವಡು ಕಲ್ಪನೆ ಪೂರ. ಹಾಂ, ದೊಡ್ಡಲ್ಲೇ ತಗೋ ಶಾಲೆಗೆ. ಲಾ ಪಪ್ಪಾಯಿ ಕಟ್ ಮಲ್ತೀತೆ, ತಿನ್ನು ತಿನ್ನು. ಹಾಂ, ದೊಡ್ಡಗ್ಲುಂಡು, ಏರೆಗ್ಲು ಉಂಡು. ಬತ್ತಿರ್ನ ಕೊರೊಲಿ ಆತು ಉಂಡಾಯ್ತು. ಪಪ್ಪಾಯಿ ಮಸ್ತ್ ಚಿಪಿಚ್ಚಿ ಸಾಧಾರಣ. ಆಯ್ ಒವು ತಿನ್ಪುನಂದು ಗೊತ್ತಾವೊಂದಿಜ್ಜಿತ್ತೆ. ಪಪ್ಪಾಯಿ ಎಂಚ ತಿನ್ಪುನ ಮಗ? ಹಾಂ, ಅಂಜೆ ಮಲ್ಪರ ಬಲ್ಲಿ ದೊಡ್ಡಾಗ. ಮುಲ್ದುಲ ಹಾಯ್ ಮಲ್ಪು, ಹಾಯ್ ಮಲ್ಪು ಬಾಬಾ, ಹಾಯ್ ಮಲ್ಪು. ಇಂಚಿತ್ತು. ಹ್ಞೂ.